ತುಳುನಾಡೆ ಬಂದುಲೆ ಬೊಕ ಎನ್ನ ಬಿಟ್ಟೆ ಬಿಟ್ಟೆ ಜೋಕುಲೆ ಜವಣೆರೆ ನಿಕಲೆಗ್ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಮಲ್ಪುನ ಮಲ್ಲ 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 ಸೊಲ್ಮೆರು. ಯಾನ್ ಇನಿ ಒಂಜಿ ಕತೆ ಪತ್ತೊಂದು ಬೈದೆ ಯಾನ್ ಪ್ರತ್ಯಕ್ಷ ಬರ್ಪುಜಿ ಯಾನ್ ಪನ್ಪೆ ನಿಕಲಿಗೆ ಗೊತ್ತುಂಡ ದುಂಬುದ ಕಾಲೋಡು ಚಂದಮಾಮ ಪನ್ಪಿನ ಒಂಜಿ ಪುಸ್ತಕ ಬರೊಂದಿತ್ತುಂಡು ತಿಂಗೊಲು ಓರ ಬರೊಂದಿತ್ತುಂಡು. ಅವು ಐಟು ಪೂರ ಈ ಬೇತಾಳದ ಕತೆ ಎಲೆ ಎಲೆಯ ಕತೆ ಅಂಚ ಪೂರ ಕತೆ ಮಾತ ಬರೊಂದಿತ್ತುಂಡು. ಎಂಕಲೆಗ್ ಜೋಗುಲು ಉಪ್ಪುನಾಗ ಅವತ್ತ ಕತೆ ಓದುನು ಪಂಡ ಭಾರಿ ಖುಷಿ ಭಾರಿ ಆಸೆ ಅವೇ ಪಂಡ ಯಾನ ದುಂಬು ರಜೆಟ್ ಪೋನಾಗ ಎನ್ನ ಅಲ್ಪ ಮಾಮಿನ ಅಲ್ಪ ಇತ್ತುಂಡು ಒಂದು ಬಂಡಲ್ ಗಟ್ಲೆ ಪಂಡ ಐಟು ಮಸ್ತು ಚಂದಮಾಮ ಪೂರ ಅವೇನು ಪೂರ ಯಾನು ಓದುನು ಅಂದ್ ಅವು ಏಪಲ ನಿಕುಲು ಕತೆ ಓದಲಿ ಕತೆ ಓದರೆ ಪಂಡ ನಿಕಲ್ನ ಜ್ಞಾನ ಹೆಚ್ಚಾಪುಂಡು ಬೊಕ್ಕ ಒಂದು ಪೂರ ಐತ ಅವು ಕನ್ನಡೋಡು ಅಂಡಲ ಐಟ್ ಮಸ್ತ್ ಉಪಯೋಗ ಆಪುಂಡು ನಿಕಲಿಗೆ ಅಂಚನೆ ಆ ಆಧಾರಡ್ ಐತ ಒಂಜಿಯಾನು ನಿಕಲಿಗೆ ಕತೆ ಪನ್ಪೆ. ಒಂಜಿ ಊರುಡು ಪಂಡ ಮೈರಾ ಪನ್ಪಿನ ಊರುಡು ಒಂಜಿ ಆಣಮಗೆ ಎತ್ತೆಗೆ ಆಣಮಗೆ ಪಂಡ ಎಲ್ಯ ಆಣಮಗೆ ಆಯ್ನ ಪುದರ್ ನಿಕ್ ఆయన ಪಪ್ಪಲ ಇಜ್ಜಿ ಅಮ್ಮಲ ಇಜ್ಜಿ ಅಕುಲು 2 ಜನಲ ತೀರ್ಪೋತ್ತೇರು ಅಂಚ ಆಯೆ ಇತ್ತೆ ಆಯ್ನೆರ ತೂವೊಂದುತ್ತೇರು ಆಂಡ ಅಕುಲು ಮಸ್ತ್ ದುಡ್ಡು ಪಣವು ಬುಡ್ದು ಪೋತ್ತೇರು. ದುಡ್ಡು ಪಣ ಗೊತ್ತುಂಡ ನಿಕಲಿಗೆ ಮಸ್ತ್ ಸಂಪತ್ತು ಅವೇನು ಬುಡ್ದು ಪೋತ್ತೇರು ಆಂಡ ಆಯಗ್ ಆ ದುಡ್ಡು ಪಣೋಡು ದಾಲ ಉಂದೇ ಇಜ್ಜಿ ಅಭಿರುಚಿಯೇ ಇಜ್ಜಿ ಅಂದ್ ಅಂಚ ಇತ್ತೆ ಅವೆ ಒಂಜಿ ದಿನ ಆ ಎಂಚನೆ ನಡತೊಂದು ಪೋನಾಗ ಒಂಜಿ ಇಲ್ಲಡ್ ಜೋರುಡು ಪಾತೆರ್ನ ಕೇನೋನಿಗೆ ಒಂಜಿ ಅಂಜೋ ಪನ್ಪುನಿಗೆ ಅಂದು ಎಂಕ್ ಎನ್ನ ಇಲ್ಲಡು ದಾಲ ಇಜ್ಜಿ ನಮಕ್ ಜೀವನ ಸಾಗಾರೆ ದುಡ್ಡು ಇಜ್ಜಿ ಪಣವು ಇಜ್ಜಿ ಪಂಡದು ಆಯ್ ಪನ್ಪುನಿಗೆ ಆಯ್ನ ಬುಡೇದಿ ಪನ್ಪುನಿಗೆ ಅಂದು ನಮಕ್ ಮೂಜಿ ಜೋಕುಲುಲ್ಲಲ್ಲ ಅವಲ ಪೊಣ್ಣು ಜೋಕುಲು ಅಕಲೆಗ್ ಪೂರ ಮದ್ಮೆ ಮಲ್ಪೊಡತ ಒಲ್ತುರ್ದು ದುಡ್ಡು ಕನ್ಪುನಿ ಅನ್ಪಂಡ ಅಕಲ್ನ ಒಂಜಿ ಕಷ್ಟನು ಅಕುಲೆ ಪಾತೆರೊಂದು ಬುಲ್ತೊಂದು ಅಂತ ಪಂಡ ಒಂಚೂರು ಜೋರುಡೆ ಪನ್ನೊಂದು ಇತ್ತೆರಿಗೆ ಅದಾಗ ಅವೇನು ಉಂಬಾಗ ಕೇಂಡ್ಗೆ ಮಸ್ತ್ ಬೇಜಾರಂಡು ಕೇಳಿದ ಬೇಜಾರಂಡು ಎರೆಗ್ ನಿಕ್ಕು ಅಂದು ಇಲ್ಲಗ ಬತ್ತೆ ತೂಪೆ ಮಸ್ತ್ ಪೂರ ವಸ್ತುಲುಂಡು ಅವು ಉಂಡು ಉಂದುಂಡು ಪೂರ ಉಂಡು ಆಯ್ದಾದ ಮಲ್ಪೆ ಐಟ್ ಒಂತೆ ದುಡ್ಡು ಮಾತ ಒಂಜಿ ಗೋಣಿ ದೆತೊನ್ವೆ ಒಂಜಿ ಗೋಣಿಗೆ ತೊಂದು ಆ ಗೋಣಿದ ಉಲಾಯಿ ದುಡ್ಡು ಪಣವು ಪೂರ ಪಾಡ್ದು ಒಂತೆ ಪಂಡ ಒಂಜಿ ಮದ್ಮೆಗ್ ಬೋಡಾಪಿನತ್ ಐಟ್ ಇತ್ತುಂಡು ಅವೆಂದಾದ ಮಲ್ಪೆ ರಾತ್ರಿಡು ಏರ್ಲ ತೂವೊಂದಿನಲ್ಕ ಕೊನೋದು ಅವೇನು ಆ ಇಲ್ಲದ ಉಲಾಯಿ ಪಾಡ್ವೆ ಮನದಾನಿ ಆ ವ್ಯಕ್ತಿ ಪಂಡ ಆಯ್ನ ಪುದರ್ ಇಜ್ಜೇಟ್ ಆ ವ್ಯಕ್ತಿ ಅವೇನು ತೂಪೆ ಓ ದೇವರೇ ಉಂದೇರು ಈತ ಮಾತ ಕಡಪುಡ್ದಿನಿ ದೇವರೇ ಬೈದಿನಿ ಪಂದು ಎನ್ನುವೆರು ಅಕುಲ್ದಾದ ಮಲ್ಪೇರು ಆ ದೊಡ್ಡೋಡು ಮಲ್ಲ ಮಗಲ್ನ ಮದ್ಮೆ ಮಲ್ಪೇರು ಅಂಚೆನೆ ಐಡ್ದು ಬೊಕ್ಕ ಕುಡ 2ನೇ ಮಗಲ್ನ ಮದ್ಮೆಗ್ಲ ಅಂಚೆನೆ ಆಯೆ ಕುಡ ಕೊನೋದು ದುಡ್ಡು ಪಾಡುವೆ ಅಂಚೆನೆ 2ನೇ ಮಗಲ್ನ ಮದ್ಮೆ ಮಲ್ಪೇರು ಅಕುಲು ಐಡ್ದು ಬೊಕ್ಕ 3ನೇ ಮಗಲ್ನ ಮದ್ಮೆಗ್ ಒಂದಾನಗ ಅಕುಲು ಏನು ಆ ವ್ಯಕ್ತಿ ಎನ್ನುವೆ ಆ ಜನ ಎನ್ನುವೆ ಏರು ಒಡೆಗ್ ದುಡ್ಡು ಪಾಡದೇತ ಅಡೆಗ್ ಅಕಲ್ನ ಪಂಡ ಜೋಕುಲ್ನ ಮದ್ಮೆ ಆತನತ ಅಕಲ್ನ ಅಮ್ಮೆ ಬೊಕ ಒತ್ತಿ ಮದ್ಮೆ ಆವ್ರೆ ಉಳ್ಳೋರು ಅಕಲ್ನ ಪಪ್ಪನೇ ಬನ್ಕ ಅಂದ್ ಅಕು ಎನ್ನುವೆಗೆ ಈ ಸರ್ತಿ ಪತ್ತೊಡೆ ಪಂಡ್ದು ಐಕದಾದ ಮಲ್ಪೇರು ಅಕುಲು ಕಾತೊಂದು ಕುಲ್ವೇರು ಪಂಡ ಏರ್ ತುಕ ಒಂದು ಗೋಣಿ ಹಿಡ್ಕನತ್ತದು ಈ ಸಂಪತ್ತು ದುಡ್ಡು ಪಣವು ಪೂರ ಪಾಡುನು ಪಂಡದು ತೂಪೆರಿಗೆ ಅವು ತೂನಾಗ ಮಕ್ಕಳು ಆಯನ ಪತ್ವೇರು ನಿಕ್ಕು ಪನ್ಪೆಗೆ ನಿಕುಲು ಎಡ್ಡಲಪ್ಪ ನೋಡ್ಚಿ ಯಾನು ಕೊಡ್ತೀನಿ ಪಂದು ಪಂಡ ಎಂಕ್ ಎಡ್ಡೆ ಆಪೋಜಿ ನಿಕಲೆಗ್ ಕಷ್ಟ ಉಂಡು ಅವೇನು ಯಾನು ಕೋರಿಯೆ ಅಂಡ ಯಾನು ಕೊಡ್ತೀನಿ ಅಂದು ಪನ್ನೊಡ್ಚಿ ಪಂಡದು ಅಕುಲು ಪನ್ಪೆರಿಗೆ ಪಂಡದು ಮಸ್ತ್ ಖುಷಿ ಅಂಡು ಇಂಚಿನಕುಲ್ಲ ಉಲ್ಲಿರತ್ತ ಒಂದು ಲೋಕಡ್ ಪಂಡದು ಪಂಡ ಏರಂಡ ಕೇನಂದೆ ಕೊರ್ಪಿನಕುಲು ಮಸ್ತ್ ಕಡಿಮೆ ಉಪ್ಪೇರು ಅಂಚೆನೆ ಅವೇ ನಿಕ್ಕು ಆಯೆ ದಾದ ಮಲ್ಪೆ ಆಯೆ ಮಲ್ಲಾಪೆ ಮಲ್ಲಾದು ಆಯೆ ಪೂರ ಚರ್ಚ್ಗೂ ಪೂರ ಪೋರೆ ಶುರು ಮಲ್ಪೆ
ಪಂಡ ಚರ್ಚ್ ಪಂಡ ಗೊತ್ತುಂಡು ತನಿಕಲೆಗ್ ತೆರೆಗ ಗೊತ್ತುಂಡು ಚರ್ಚ್ ಪಂಡ ಇಂಚಿನ ಪಂಡದು ಅಲ್ಪ ನಮ್ಮ ತುಳುನಾಡುಲ ಉಂಡು ಚರ್ಚುಲು ಮಸ್ತ್ ಚರ್ಚುಲು ಉಂಡು ಅಡೆಗ್ ಪ್ರತಿ ವಾರಡ್ ಪೋಪೆರು ಒಂದು ದೇವರೇನು ನೆನೆಪರೆ ಅರೆನ ಪೂಜೆ ಮಲ್ಪರೆ ಮಾತ ಪೋಪೆರು ನಮ್ಮ ಕ್ರಿಸ್ತ ಬಂಧುಲು ಅವೇ ಅಂಚೆನೆ ಆಯೆ ಪಂಡ ಮೇರಾ ಪನ್ಪಿನ ಊರು ಆಯ್ಟ ಪೋಂದು ಇತ್ತೆ ಹಿಡ್ದು ಬೊಕ್ಕ ಅದಾಗ ಪೋಂದು ಪುನಗ ಮಲ್ಲಾಯ ಅಂದು ಅದಾಗ ಮೇರು ಅಂಚನೆ ಆಯೆ ಈ ಬೆತ್ತಕಲೆಗೆ ಪೂರ ಒಂದು ಸಹಾಯ ಮಲ್ತೊಂದಿತ್ತೆ ಅಂದು ಅವೇನು ಬಿಡ್ತುಜೆ ಅಂಚೆ ಒಂಜಿ ಸರ್ತಿ ಅಲ್ತ ಬಿಷಪ್ ತೀರ್ಪೋಯರ್ ಪಂಡ ಸೈತ್ ಪೋಯರ್ ಅಂಚ ಸೈತ್ ಪೋಪಿನಿ ಪಂಡ ಮರಣ ಅದು ಪನ್ಪೆರತ ಸ್ವರ್ಗೋಗು ಪೋಪೇರು ಪಂಡ ಅಂಚ ತೀರ್ಪೋಯರ್ ಅದಾಗ ಅಲ್ಪದ ಬಿಷಪ್ ಎರೇನು ಮಲ್ಪುನು ಪಂಡದು ಬಾರಿ ಒಂದು ಮಲ್ತೊಂದು ತೆರಿಗೆ ಅದಾಗ ಅಲ್ಪದ ಒಂಜಿ ಪ್ರಾಯದ ಧರ್ಮಗುರು ಪನ್ಪೆರಿಗೆ ಸುರೂಟು ಏರು ಆ ಚರ್ಚಿಗೂ ಕಾರ್ದಿಪೇರ ಅಕಲೆಗ್ ಒಂದು ಪಂಡ ಬಿಷಪ್ ಮಲ್ಪುನು ಪಂಡದು ಅಂಚ ಒಂಜಿ ದಿನಗೆ ನಿಕ್ ಪಂಡ ನಿಕ್ಕನ್ ಒಂಜಿ ಪೋಯೆಗೆ ಚರ್ಚ್ದಲ ಪೋಯೆಗೆ ಧರ್ಮಗುರು ಕೇನುವರಿಗೆ ನಿನ್ನ ಪುದರೆಂಚಿನ ಪಂಡದು ಯಾನು ನಿಕೋಲಾಸ್ ಯಾನು ದೇವೇರ್ನ ಸೇವಕ್ಕೆ ಪಂಡದು ದೇವೇರ್ನ ಸೇವಕ್ಕೆ ಎನ್ನ ಪುದರ್ ನಿಕೋಲಾಸ್ ಯಾನು ದೇವೇರ್ನ ಸೇವಕ್ಕೆ ಪಂಡದು ಅಂಚ ಆರು ಪಂಡ ಒರಿಯೇ ಪಂಡ್ರೆ ಅಪ್ಪು ಜೊತೆ ఆయన ಧರ್ಮಗುರು ಒಂದು ಬಿಷಪ್ ಮಲ್ಪುಲೆ ಪಂಡದು ಅಂಚ ಊರ್ದಾಕುಲು ಪೂರ ఆయన ಒಂದು ಮಲ್ಪೊಡು ಇತ್ತ ನಮ್ಮ ಓಟುದಾಗ ಪೂರ ಜನಕುಲು ಓಟು ಪಡ್ರೆ ಪೋಪಿರ್ತುಲ ಅಂಚನೆ ಮಾತೆರ್ಲ ಕೂಡ್ದು ఆయన ಆಯ್ಕೆ ಮಲ್ಪೊಡು ಅಂಚ ಪನ್ಪೆರಿಗೆ ಸುರೂಟು ಚರ್ಚ್ಗೆ ಏರು ಕಾರ್ದೀಪೆರ ಅಕಲೆನ ಬಿಷಪ್ ಮಲ್ಪೆರು ಪಂದು ಅದ ಆನಿ ದುಮ್ಮುನಾನಿ ರಾತ್ರಿಡೆ ಪೋದು ಕೊಲ್ದಿತ್ತೆಗೆ ನಿಕೋಲಾಸ್ ಅಂಚ ಕಾಂಡೆ ಏರು ಸುರೂಟು ಏರು ತಿಕ್ಕುನು ನಿಕೋಲಾಸ್ನ ಬಿಷಪ್ ಮಲ್ಪೇರು ಹಿಡ್ದು ಬೊಕ್ಕ ಅವೇ ఆయన ಪುದರ್ ನಿಕೋಲಾಸ್ ಬಂದು ಒಂದು ಆಪುಂಡು ಮಸ್ತ್ ಪ್ರಸಿದ್ಧ ಆಪುಂಡು ಪಂಡ ಒಂದೇ ಕತ್ತು ಪಡ್ಕೆ ಕೆಲಸಗತ್ತು ಎಡ್ಡೆ ಕೆಲಸಗು ನಿಕೋಲಾಸ್ ಒಂದು ಪೊದು ಬಿಷಪ್ ಆಪೆ ಆಣಮಗೆ ಅಂಚನೆ ಏರವು ನಿಕ್ಕು ಪನ್ಪಿನ ಆಣ್ ಮಸ್ತ್ ಬಂಗಾಡ ಇತ್ತಿನಗಲಿಗೆ ಸಹಾಯ ಮಲ್ತದು ಇತ್ತಿನ ಆಣ್ ಒಂಜಿ ಚರ್ಚ್ದ ಬಿಷಪ್ ಆಪೆ ಆಯ್ತು ಬೊಕ್ಕ ಆರೆನ ಪುದರ್ ಪಂಡ ಆರೆನ ಎಂಚಿನವನ್ ಪೆರತ ಉದಾರತೆ ಪಂಡ ಮಾತೆರೆಗ್ಲ ಸಹಾಯ ಮಲ್ಪುನು ಈ ಪಂಡ ಬಡತನೊಡು ಇತ್ತಿನಗಲಿಗೆ ಪೂರ ಒಂದು ಪಂಡ ತನ್ನಡ ಇತ್ತಿನೇನು ಬಡ ತನ್ನೋಡು ಇತ್ತಿನಗಲಿಗೂ ಕೊರ್ಪುನಿ ಅಂಚ ಪೂರ ಮಸ್ತ್ ಪುದರ್ ಪೋಯರು ಆರು ಪುದರ್ ಪೋದು ಎರ್ನ ಪುದರ್ ನಿಕ್ಲಾಸ್ ಪಂಡ ಸಂತ ಕ್ಲಾಸ್ ಆದ ಪೋಯರ ಸಂತ ಕ್ಲಾಸ್ ಪಂಡ ನಿಗಲಿಗೆ ಗೊತ್ತುಂಡತ ಸಂತ ಕ್ಲಾಸ್ ಪಂಡ ಜಿಂಗಲ್ ಬೆಲ್ ಆಯ್ತಾ ಸ್ವರ ಕೇನುಂಡ ನಿಕಲಿಗಿತ್ತೆ ಆರೆ ಸಂತ ಕ್ಲಾಸ್ ಅವೇ ನಿಕ್ ಎಲ್ಲಿ ಒಪ್ಪುನಗದ ನಿಕ್ ಮಲ್ಲಾದ ಸಂತ ಕ್ಲಾಸ್ ಆದ ಪೋಯರು ಅಂಚನೆ ಒಂದೆಟ್ಟು ನಮ್ಮ ಎಂಚಿನ ಕಲ್ಪ ಪನ್ಲೆ ತುಕ ನಿತ್ತ ಪಂಡ ಏಪಲ ಇತ್ತುಂಡಲ ಇಜ್ಜಂದಿನ ಕಲೆಗೆ ನಮ್ಮ ಸಹಾಯ ಮಲ್ಪೊಡು ನಮ್ಮ ಪುದರ್ ಐಟು ಮಿತ್ತು ಪೋವಡು ಕೆಟ್ಟ ಕೆಲಸ ಮಲ್ತದತ್ತು ಅಂಚನೆ ಇನಿತ ದಿನ ಯಾನು ಎಣ್ಣೆ ಒಂಜಿ ನಿಕ್ಲಾಸ್ನ ಕತೆ ಪನ್ಕ ಪಂಡ ಸಂತ ಕ್ಲಾಸ್ನ ಕತೆ ಪನ್ಕ ಪಂಡ ಜೋಕುಲು ಕೆಲವು ಸರ್ತಿ ಈ ಮುಲ್ಪಪುರ ಈ ಕ್ರಿಸ್ಮಸ್ದ ಟೈಮ್ಡ್ ಸಂತ ಕ್ಲಾಸ್ನ ಒಂದು ಪಾಡ್ವೇರು ಸಂತ ಕ್ಲಾಸ್ ಪಂಡ ಐಕ್ ಪುದರ್ ಪಂಡ ಮಸ್ತು ಒಂದು ಪೂರ ಉಡುಗೊರೆ ಬಹುಮಾನ ಪತ್ತೊಂದು ಬರ್ಪುನಿ ಒಂಜಿ ಮಲ್ಲ ಗೋಣಿಡ್ ಕೆಂಪು ಡ್ರೆಸ್ ಪಾಡ್ದು ಕೆಂಪು ಟೊಪ್ಪಿ ಪಾಡ್ದು ಪಂಡ ಒಂಜಿ ಒಂದು ಬೊಲ್ದು ಗಡ್ಡ ಪಾಡೊಂದು ಬರ್ಪುನಿ ಆತ ಆಕಲು ಪೂರ ಆರು ಪಂಡ ಒಂದೇ ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಸಂತ ಕ್ಲಾಸ್ ಪಂಡ ನಿಕುಲು ಪೂರ ಕ್ರಿಸ್ಮಸ್ ಆಚರಣೆ ಮಲ್ತಾರೆ ಬಂದು ಎನ್ನುವೆ ಇನಿ ಐತಾರ ತುಲ ಸಂತ ಕ್ಲಾಸ್ ಪಂಡ ನಮ್ಮ ಮಸ್ತ್
ಮಸ್ತ್ ಗಡ್ದುಡು ಪೂರ ಆಚರಣೆ ಮಲ್ಪೆರ್ ಇಡೀ ಪ್ರಪಂಚೊಡೆ. ಅಂಚ ಯಾನ್ ಎನ್ನೆ ಒಂಜಿ ಎಲ್ಯ ಕತೆ ಜೋಕ್ಲೆಗ್ ಒಂದು ಯಾನ್ ಆಧಾರೊಡು ಪನ್ನಿ ಯಾನ್ ದಾಲ ಒಂಜಿ ಎನ್ನನೆ ಕತೆ ಅತ್ತು ಉಂದು ಯಾನ್ ಅವೇ ಚಂದಮಾಮ ಓದೊಂದಿತ್ತೆ ಪಂಡ ಐತ ಒಂಜಿ ಕತೆ ಗೆತ್ತದು ಯಾನ್ ನಿಕಲೆಗ್ ಪಂಡೆ ಜೋಕುಲೆ ನಿಕುಲು ಕತೆ ಕೆಂಡರತ ನನಯ್ಯವು ನಾನೊಂಜಿ ಐತಾರ ನಿಕಲೆಗ್ ತಿಕ್ಕಗ ಮಾತೆರೆಗ್ಲ ಎನ್ನ ಮಲ್ಲ ಮಲ್ಲ ಸೊಲ್ಮೆಲು ಯಾನ್ ಭಾನುಮತಿ ಶೆಟ್ಟಿ ಬೊಕ್ಕ ಎನ್ನ ಅಟಿಲ್ದ ಕಿಚನ್ ಉಂಡು ಭಾನುಮತಿ ಶೆಟ್ಟೀಸ್ ಕಿಚನ್ ಪಂಡದು ಐಕ್ ಮಲ್ಲಕುಲು ಪೂರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕುಲು ಬೊಕ್ಕ ಶೇರ್ ಮಲ್ಪುಲೆ ಬೊಕ್ಕ ಲೈಕ್ ಮಲ್ಪುಲೆ ಬೊಕ್ಕ ಲೈಕ್ ಪಂಡ ಐಕೊಂಜಿ ಕೈ ಎಂಚಿನ ಹೆಬ್ಬೆಟ್ಟು ಕೊರ್ಪೆರತ ಅಂಚ ಅಂದ್ ಕೊಂಬ ಬಿರಿಯಲ್ ಪಂಡ ಹೆಬ್ಬೆಟ್ಟು ಕೊರ್ಲೆ ಬೊಕ್ಕ ತಿಕ್ಕುಗ ನಮ ನಾನೊಂಜಿ ವಿಡಿಯೋಡು ನಿಕಲೆಗ್ ಮಾತೆರ್ಲ ಭಾನುಮತಿ ಶೆಟ್ಟಿ ಪಂಡ ಯಾನ್ ಬಾನುನ ಮೋಕೆ.